ಹಾಯ್, ಯಾನ್ ಮಲ್ಲಿಕಾ. ಯಾನ್ ನಿನಿಗಲಿಕ್ ಅರಿತ ಅಪ್ಪ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ. ಅರಿತ ಅಪ್ಪ ಮಲ್ಪರೆಗೆ ಯಾನ್ ಮೂಲು ರಡ್ಡ್ ಲೋಟೆದ ಅರಿ ಗೆತೊಂದೆ. ಇಡ್ಲಿ ದೋಸೆ ಮಲ್ಪುನನೆ ಅರಿ ಉಂದೇ ಲೋಟೆಡ್ ಗೆತೊಂದಿನಿ. ನೆಟ್ ಕಾಲ್ ಲೋಟೆದಾತ್ ಉರ್ದು ಗೆತೊಂದೆ. ಚೂರು ಕಮ್ಮಿ ಗೆತೊಂಡಲ ಆಪುಂಡು. ಬೊಕ ಒಂಜಿ ರಡ್ಡ್ ಚಮಚದಾತ್ ಮೆತ್ತೆ. ನೆನ್ ಪೂರ ಸರಿಯಾದ್ ಇತ್ತೆ ಅರ್ಕಂಜಿ ಕಲೆತ್ ನನೆತ್ ದೀಪ ಒಂಜಿ 4 ಗಂಟೆ. ಒಂದು ನನೆದಿನ ಅರಿ ಬೊಕ ಒಂದು ಉರ್ದು ಬೊಕ ಮೆತ್ತೆ. ಇತ್ತೆ ಒಂಜಿ ಅರ್ಧ ಕಿಲೋದಾತ್ ಬೆಲ್ಲ. ಒಂದು ನಿಗಲ ಟೇಸ್ಟ್ ದ ಮಿತ್ತ್ ಪಾಡ್ಲೆ, ತೀಪೆ ಹೆಚ್ಚಿ ಕಮ್ಮಿ. ಒಂಜಿ ತಾರಾಯಿ ಗೆತೊಂದೇನೆ, ಕಿಂಜ ಒಂಜಿ ತಾರಾಯಿ. Then ಒಂಜಿ ಚಮಚದಾತ್ ಜೀರಿಗೆ ಮಿಕ್ಸಿ ಜಾರ್ ಪಾಡ್ವೆ. ಒಂದು ಕಮ್ಮೆನೆಲ ಆಪುಂಡು, ರುಚಿಲ ಆಪುಂಡು. ಇತ್ತೆ ಮಂಜೊಲ್ದ ಪುಡಿ ಒಂದು ಲಂಚನೆ ಕಲ್ಲರ್ಗೋಸ್ಕರ ಎಲ್ಲ ಪಾಡ್ವೆ. ಬೊಕ ಮಂಜೊಲ್ದ ಫ್ಲೇವರ್ ಎಡ್ಡೆ ಆಪುಂಡು ಇಕ್ಕ ಅಪ್ಪೊಡು. Then ಒಂತೆ ಅರಿ, ಒಂತೆ ಉರ್ದು, ಒಂತೆ ತಾರಾಯಿ ಪಾಡ್ದು ಏನ್ ರಡ್ಡ್ ಸರಿ ಮಿಕ್ಸಿಡ್ ಕಡವೆ, ಒಂಜೆ ಸರಿ ಆಪುಜವು. ರಡ್ಡ್ ಸರಿ ಲಾಯ್ಕ್ ಮಲ್ದು ಸಣ್ಣ ಕಡೆವಡು. ತಾರಾಯಿ ಪೂರ ಸಣ್ಣ ಉಡು ಲಾಯ್ಕ್ ಅದು. ಒಂದೊಂದನೆ ನೀರು ಪಾಡ್ದು ಏನು ಕಡೆಗ ಈತ ಸಣ್ಣ ಅಂಡಯ್ಯವು ಅಂಚನೆ ನನ್ನೊಂಜಿ ಸರ್ತಿಲ ಪಾಡ್ದು ಕಡವೆ. ಅದಾಗ ಬೆಲ್ಲಲ ಒಟ್ಟು ಪಾಡ್ದು ಕಡವೆ. ರಡ್ಡ್ ಸರ್ತಿದೆಲ್ಲ ಕಡೆದಾತನು. ಒಂದು ಕಡೆದಾಯಿ ಬೊಕ್ಕ ಎಣ್ಣೆಕ್ ಉಪ್ಪು ಪಾಡುಜಿ. ಬೊಕ್ಕ ಜಾಸ್ತಿ ಉರ್ಗಾರೆಲ್ಲ ಪೋಪುಜಿ. ಒಂತೆ ಮಿಕ್ಸಿ ದೆಕ್ಕದು ನೀರು ಪಾಡ್ದು ಮಿಕ್ಸ್ ಮಲ್ತು ದಿಂಡಯ್ಯವು. ಉದಯ ಪಂಡ ಒಟ್ಟು ಪಾಡ್ದು ಕಡೆದಿ ನೆಟ್ಟ ಹತ್ರ ಅದು ಜಾಸ್ತಿ ಉರ್ಗಾವಡ್ ಬಂದಿಜ್ಜಿ. ಒಂದು ಉರ್ಗುಂಡು ಜಾಸ್ತಿ ಉರ್ಗಾಂಡ ಬೊಕ್ಕ ಪುಲಿ ಆಪುಂಡು ಬಂದ. ಇತ್ತೇನೊಂದು ಕೂಡೆ ರಾತ್ರಿ ಕಡೆದಿನ ಇನಿ ಕಾಂಡೆ ಉಪ್ಪು ಪಾಡ್ನಿ. ಉಪ್ಪು ಪಾಡ್ದು ಸರಿ ಮಿಕ್ಸ್ ಮಲ್ಪುಗ. ಒಂದೊಂದು ದಪ್ಪ ಉಂಡು ನೆಕ್ ಒಂಚೂರು ನೀರು ಪಾಡ್ದು ಈ ಅದಕ್ಕೆ ಮಲ್ಪೊಡು. ತೆನ ಅಪ್ಪದ ಕಾವಲಿ ಬೆಚ್ಚ ಅವರದಿತ್ತೆ. ತೆನಕ್ಕೆ ಒಂಜಿ ಚೂರು ಎಣ್ಣೆ ಪಾಡೊಲಿ, ಇಚ್ಚಿನ ನೆಯ್ ಪಾಡೊಲಿ. ಆ ನೆಯ್ ಪಾಡ್ದಿನಿ. ಅಂಡ ಎಡ್ಮೆ ದಿಣ್ಣೆ ಪಾಂಡಲ ಆಪುಂಡು, ರುಚಿ ಆಪುಂಡು. ನೆಯ್ ಪಾಂಡ ಮಸ್ತ್ ರುಚಿ ಆಪುಂಡು. ಏಕೆ ನೆಯ್ ಪಾಡ್ದು ಮಲ್ತೊಂದುಲ್ಲೆ. ನೆಯ್ ಬೆಚ್ಚಾವೊಡು. ಬೊಕ್ಕ ಕಾವಲಿಲ ಲಾಯ್ಕ್ ಅದು ಬೆಚ್ಚಾವೊಡು. ಬೆಚ್ಚಾಯಿ ಬೊಕ್ಕ ಒಂತೆ ಒಂತೆನೆ ಬಂದ ಪಾಡ್ಲೆ. ಫಸ್ಟ್ ಸರ್ತಿ ಪಾಡ್ನಾಗ ನಮಕ್ ಅಂದಾಜ್ ಆಪುಜಿ ಬಂದ ಏತ್ ಉರುಗುದು ದಪ್ಪ ಆಪುಂಡ ಒಂದು ಉಬ್ಬುದ್ ಬರ್ಪುಂಡ ಅಂದ್. ಫಸ್ಟ್ ವರ ಟ್ರೈ ಮಲ್ತೂಲೆ ಪೂರೇಕ್ಲ ಪಾಡ್ದು. ಒಂಜಿನ ಸರಿ ಬಂದ ಸರಿ ಅದು ಉರ್ಗುದಿಪ್ಪುಜಿ. ಅದಾಗ ವಾತ್ ಉಬ್ಬುದ್ ಬರ್ಪುಜಿ. ಬಾಯಿ ಮುಚ್ಚಿದ್ಯಾನ ದೀಪ ಒಂಜಿ 2 ನಿಮಿಷ. 2 ನಿಮಿಷ ಬೊಕ್ಕ ಒಂದೇನು ಉಲ್ಟಾ ಪಾಡುಗ. ಉಲ್ಟಾ ಸೈಡ್ ಕಾಯೋಡು ಸರಿಯಾದ. ಒಂದು ಮಸ್ತ್ ಸಾಫ್ಟ್ ಆಪುಂಡು, ರುಚಿಲ ಆಪುಂಡು ಆತೆ. ಇಂಚನೆ ಪೂರೆನ್ನ ಉಲ್ಟಾ ಪಾಡಿಯೆ ಒಂದಿಟ್ಟ ಒಂಚೂರು ಕಾಯಡು. ನೆಕ್ ಬಾಯಿ ಮುಚ್ಚೋಡುಂದಿಜ್ಜಿ. ಒಂದು ಒಂಜೊಂಜಿ ಅದು ಗೆಪ್ಪುಗ ಕಾಯ್ದಿನ. ಅಪ್ಪದ ಒಂದು ಸಿಂಪಲ್ ರೆಸಿಪಿ. ಮತ್ತೆ ನಂಚನೆ ಕುಡೊಂಜಿ ಸರ್ತಿಲ ಕಾಯವೆ. ಒಂದು ಮಸ್ತ್ ಜನ ಗೊತ್ತಿಪ್ಪು ನಾಡ ಇತ್ತದ ಜನರೇಷನ್ ನಗಲಿ ಗೊತ್ತಿಪ್ಪುಜಿ ಓಲ್ಡ್ ರೆಸಿಪಿ ಪೂರ. ಅದಕ್ಕೋಸ್ಕರ ಗುಲ್ಲ ಟ್ರೈ ಮಲ್ಪ್ಲೆ. ಇತ್ತೆ ಹಿಂಗ್ ಗೊತ್ತಾಂಡವು ಮಸ್ತ್ ಉಬ್ಬುಂಡು ಬಂದ್ ಏನ್ ಒಂದೊಂದೇ ಬಂದ ಪಾಡ್ದಿತ್ತೆ ಕುಡೊಂಜಿ ಸರ್ತಿ ಮಲ್ಪ. ಐಕ್ ಫಸ್ಟ್ ನಿಗ್ಲು ಒಂತೆ ಬಂದ ಪಾಡ್ಲ ಮಲ್ಪೊಲಿ. ಮಸ್ತ್ ರುಚಿ ಆಪುಂಡು ಇಂಚ ಮಲ್ತಿನ ಅಪ್ಪ. ಇಜ್ಜಂಡ ಕಾಂಡನೆ ಬೆಲ್ಲ ಪಾಡ್ಲ ಮಲ್ಪೊಲಿ. ದುಮ್ನಾನಿ ಬೆಲ್ಲ ಪಾಂಡಲದಲ್ಲ ಪುಲಿ ಆಪುಜಿ, ಉಪ್ಪು ಪಾಡ್ರ ಬಲ್ಲಿ. ಒಂದು ಸರಿಯಾದ ಕಾಯ್ದುಂಡು. ಅಂಚನೆ ಉಲ್ಟಾ ಪಾಡ್ದ. ಪೂರ ಉಲ್ಟಾ ಪಾಡ್ದೆ. ಪೂರ ಗೆಪ್ಪುವೆ. ಎನ್ನ ಅಪ್ಪ ಪೂರ ರೆಡಿ ಆಡು. ಇಂಚೆ ನನ್ನ ಒರಿದಿನ ಮಲ್ತಿಗೆ ತನ್ವೆ. ಇಂಚ ರೆಡಿ ಆತನಪ್ಪ. ನಿಕುಲ್ಲ ಟ್ರೈ ಮಲ್ಪ್ಲೆ ಇಂಚನೆ ಮಸ್ತ್ ಟೇಸ್ಟ್ ಆಪುಂಡು. ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. Okay, bye.